Guys, welcome back to my YouTube channel, Ankita's Tulu vlogs channel. ಯಾನೊಂದು video ದಯ ಮಲ್ತೊಂದುಲ್ಲೆ ಪಂಡ ಐಟ್ welcome ಮಲ್ದಿಜ್ಜನ ವೀಡಿಯೋಡು. ವೀಡಿಯೋ ಪಂಡ ಎಂಕಲ ನೆಕ್ಸ್ಟ್ ಡೇ ಮೆಹಂದಿಗ್ ಪೋದು, ನೆಕ್ಸ್ಟ್ ಡೇ ಫ್ರೆಂಡ್ ಇಲ್ಲಡ್ ಒಂಜಿ ಇಂಚ ಫುಲ್ ಗುಡ್ಡೆದಲಕ ಟ್ರೆಕ್ಕಿಂಗ್ ಲಕ ಪೋದಿತ್ತ. ಅಂಚ ಆ ವೀಡಿಯೋ ಮಲ್ದೆ. ಏರ್ ಪೂರ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನನ್ನ ನಮ್ಮ ವ್ಲಾಗ್ ತೂಕಪಲೆ. ಇತ್ತೆ ಮೀದ್ ಚಾಪುರ ಪರ್ದು ಬರ್ತೀನಿ. ಕುಜಲ್ ನುಂಗುದುಜಿ. ನನ್ನ ಪಿದಾರ್ದು ಮದಿಮೆಗ್ ಪೋಡು. ಮದಿಮೆ ಬೆದ್ರಾಡ್ ಪ್ರೀತಮ್ ಗಾರ್ಡನ್ ಹಾಲ್ಡ್. ಬೊಕ್ಕ ಕೋಡೆ ಮೆಹಂದಿ ಪೋದಿತ್ತ. ಮಸ್ತ್ ಜಾಲಿ ಆದಿತ್ತು, ಡ್ಯಾನ್ಸ್ ಪೂರ ಮಂತಿತ್ತ. ಒಟ್ಟು ಏಳು ಜನ ಪೋಂದಲ್ಲ. ಒಂದು ಅಡೆ ಮಿತ್ತ ಒಳ್ಳೆ ಒಂದೊಂದು ಟವರ್ ತೋಜುಂತುಲ್ಲ, ಅವಳೊಂದು ಮಿತ್ತೊಂಜಿ ಉಂಡು ಅಂಚಿನ ಟವರ್. ಅಡೆ ಪೋಂದುಲ್ಲ. ಟ್ರಕ್ಕಿಂಗ್ ಪೋದಿಲ್ಲ. ಪ್ಲೇಸ್ ಎಂಚ ಉಂಡು ಪಂತ ಮಿನಿ ಟ್ರಕ್ಕಿಂಗ್ ಗುಡ್ಡಗಾಡು. ಹಿಂಗ ತಿರ್ಗಿತ್ತ ನಿನ್ನ ಹಾಕ್ತಿದ್ದೆ ಕಾರಂಡ ಪುಡಿ. ನಾವು ಟ್ರಕ್ಕಿಂಗ್ ಹೋಗ್ತೀವಿ. ನಾನು ಕನ್ನಡ ತುಳುಲು ಆಗಲ್ಲ, ನಾನು ಕನ್ನಡ. ಗೈಸ್, ಎಂಕಲ್ ಈತ್ ಬಂಗಾರ ನಡ್ತೊಂದು ಇಡೆ ಬತ್ತಂಡ ಅವಳು ರಜ್ಜನ ಅಂತುಲೆ ಕುಲೋ ಒಂದೇರ್ ಸಾಕಾತಂದೆ. ತುಲೆ ಎಂಚ ಕುಲೋ ಒಂದೇರು. ಎಂಕಲ್ ಆತ್ ಬಂಗೋಡಿ ಇಡೆ ಮುಟ ಬತ್ತ. ಆಕಲ್ ನಲ್ಲ ಮಿತ್ ಬರ್ಪುಂಡ ತೋಜಿ. ಸಾಕಾತನಿಗೆ ಒಂದು ಏರ್ರ ಉಂಡು ಚಡ ವಂಚನೆ. ಹಾ, ಎಂಕ್ಲೇಕೆ ಸಾಕಂಡ ನೋಡೆ. ಗೇರು ಬೀಜ ಹಣ್ಣಾಗಿದೇನು ಅದ್ರಲ್ಲಿ ಕೆಳಗಡೆ ಉಂಟು ನೋಡಿ. ಗೇರು ಹಣ್ಣು ಈಗ ಅದು ಅದೇ ಈಗ ಅದೊಂಥರ ಸ್ಮೆಲ್ ಬರ್ತದೆ ಶೆಕೆ. ಅಬ್ಬಾ. ಎದ್ರು ಎದ್ರು. ಮುಟ್ಟ ಮುಟ್ಟ ರೀಚ್ ಆಯ ಗೈಸ್. ಬಲ್ಲೆ ಬಲ್ಲೆ. ನಾನು ಒಂತೆ ಉಂಡು, ಇಡ್ಲಿಗೆ ಸಾಕು ಅನ್ಬೋದು. ಸುರಂಗ ಮಾರ್ಗ ಕೊರೆದು ರೋಡ್ ಮಾಡಿದ್ದಾರೆ. ಅಲ್ಲಿಂದ ಕರ್ಕೊ ಬಂದಿಯಾ? ಗೈಸ್, ಕರಂಡೆ ಪುಳಿ ಆತಂತಲೆ. ಕರಂಡೆ ಪುಳಿ ಅಲ್ಲೇ ಅಪ್ಪ ಇತ್ತೆ ಅವೊಂದು ಉಂಡು ಆತೆ. ಕಿನ್ನೆ ಕಿನ್ನೆ ಉಂಡು ಪಾಡ್ ಪಾಡ್ದು. ಆನಿವರ ಏನು ಮುಲ್ ತೂತ್ಕೊಂಡಿತ್ತ ಮಕ್ಕಳಂತು. ನೀ ಉಪ್ಪು ನೀರು ಪಾಡ್ದಿದ್ದಿತ್ತ ಉಂಡು ತುಲೆ. ಇಂಚಿನ ಸುಮಾರು ಉಂಡು ತುಲೆ. ಹೊಸ ಕಂಫರ್ಟ್ ನಲ್ಲಿದೆ 10 ಪಟ್ಟು ಫ್ರೆಶ್ನೆಸ್. ಕೇವಲ ಫ್ರೆಶ್ ಅಲ್ಲ, ಫ್ರೆಶ್ ಫ್ರೆಶ್. 10 ಬರಿ ಫ್ರೆಶ್ನೆಸ್ ಇಲ್ಲಿ, ಇಲ್ಲಿ, ಪಾಪ. ಎಲ್ಲಿಯದರು. ಹೊಸ ಕಂಫರ್ಟ್ ಈಗ 10 ಪಟ್ಟು ಫ್ರೆಶ್. ವಾಚ್ ಪುಷ್ಪ. ಎಂತ? ಒಂದು ಎಕ್ಸ್ಪ್ಲನೇಷನ್ ಮಾಡುವ. ಗೈಸ್, ಒಂದು ಪ್ಲೇಸ್ ಉಂಡತೆ ಮರಿಯಲ್ಲ ತೂವರೆ. ಮಸ್ತ್ ಶೋಕಿ ಇಪ್ಪುಡು. ಬಣ್ಣ ಪರ್ಪಲ್ ಕಲರ್ದ ಪೂ ಪೂರ ಆಪುಂಡು. ಇತ್ತಂತೆ ದೊಂಬತ್ತೆ ಬಣ್ಣಗನೆ ಒಂಥರ ಆಪುಂಡು. ಬಯ್ಯದ ಪೊರ್ತುಗು ಶೋಕ್ ಆಪುಂಡು ಬರ್ತಲ್ಲ. ಬೊಕ ಅಲ್ಪ ಒಂಜಿ ಉಂದುಂಡು, ನೀರು ಪೋಪುಂಡು ತೋಡುದಲ್ಲ ಕೈಟ್. ಒಂಜಿ ಹನ್ಪೇರು ಇತ್ತೆ ಪಾಂಡವೇರ್ನ ಕಾರ್ದ ಹೆಜ್ಜೆ ಉಂಡು ಒಂದು. ಅವು ಪಾಂಡವೇರ್ನ ಕಾರ್ದ ಹೆಜ್ಜೆಗೆ ಈ ಕಡೆ ಪೋಂಡ ತೋಸ್ಪಾವೆ ಬಲೆ. ಅಸಲ್ ರಜಾನ ಇತ್ತೆ ಬರೋಂದಿಲ್ಲ ತುಲೆ. ಗೈಸ್, ಎಂಕಲ್ ತುಲೆ ಇಡೆ ಬತ್ತ. ಇಲ್ಲಿ ಕಾಣಿಸ್ತದ ಸರಿ ಬೈಲ್. ಅಲ್ಲಿ ಗೊತ್ತಾಪುಂಡ ಗೊತ್ತಜ್ಜಿ. ಒಂದು ಪಾಂಡವೇರ್ನ ದತ್ತ ಕಾರ್ದ ಅತ ಹೆಜ್ಜೆಗೆ ದತ್ತ ಕಾರ್ದ. ಮೂಲು ಗೊತ್ತೊಂದುಂಡು ಮೊಬೈಲ್ ಡವು ಕಾರಂದು ಗೊತ್ತೊಂದಿಜ್ಜತೆ ಕೊಂಬೆ ಬೆರೆಲ್ ಪೂರ ಬೆರೆಲ್ ಪೂರ ತೋಜುಂತುಲೆ ನೆಟೆ ನೀರು ಬರ್ಪುಂಡು ಮರಿಯಲಾಡ್ ನೆಟೆ ಫುಲ್ ನೀರು ನೀರು ಬರ್ಪುಂಡು ನೋಡು ಅದು ಹೆಬ್ಬೆರಳು ಅದು ಹಿಂಗೆ ಹಿಂಗೆ ಗೊತ್ತಿಜ್ಜಿ. ಆಯ್ತು ಉಳಾಯಿಡುಲ್ಲ ತುಲೆ ಆ ನಮ್ಮನೆ ಕಟ್ಟಿದ್ದೇರೆ ಮಿತ್ತುಡು ಸ್ಟಾರ್ ಉಂಡು. ಅಳೆ ಮುಟ್ಟ ಪೋದು ಕಟ್ಟಿನಾಗ ನಾವು ತರ ತಿರುಗಿದೆ ಪೋ. ಅದೇ ಕಂಬ ಒಂಜಿ ಒಂಜಿ ಕಂಬ ಇತ್ತಿತ್ತು ದೂರ ಉಂಡು, ಏತ್ ಡಿಸ್ಟೆನ್ಸ್ ಉಂಡು ತುಲೆ. ಅಮ್ಮ ತುಲೆ ನಾನು ಬುಡ್ದು ಪೋಂದುಲ್ಲೆ. ಮಲ್ಲ ಐಕ್ ನಲ್ಲ ಕನೆಕ್ಷನ್ ಕೊರ್ತುಜೆರ್ ಫುಲ್ ಆತುಜಿ. ಇಂಚ ಉಂಡು ಗುಡ್ಡೆ. ಎಂಕುಲು ವಾಪಸ್ ಪೋಂದುಲ್ಲ ನನ ಮದ್ಮೆಗ್ ಪಿದಾಡೋಡು ಪೋದು ನಲ್ಲ ರಡ್ಡ್ ಮೂಜಿ ಜನ ಮೀಯರಲ್ಲೇರ್ ಇಂಚ ವ್ಯೂ ಶೋಕ್ ಉಂಡು ತುಲೆ ಫುಲ್. ಇತ್ತಿತ್ತು ಒಂಥರ ಉಂಡು ಕಂಬ ದೂರ. ಎಂಕುಲು ಗುಡ್ಡೆದ ರೋಡ್ ನಾಡಿ ಅಲ್ಪ ರೋಡ್ ಪೋಪುನ ಹಿಡ್ದು ಒಂತೆ ನೆರಲ್ಗ್ ಇಂಚ ಪೋಯಿಂದು ಫೈನಲಿ ರೋಡ್ ತಿಕ್ಕಡಿಗೆ ಅವರ್ತಿಗ್ ತೂಕ ಹೋದು ನಾನು ಇಂಚ ಉಂಡು ಪಂದ್ ರೋಡ್. ರೋಡ್ ಹೆಂಗಿದೆ ಅಂತ ತೋರ್ಸು. ನೀನ್ ಚಪ್ಪಲ್ ಆದ್ಮೇಲೆ ಮತ್ತೆ ಜಾರಿ ಬಿದ್ದರೆ ನಂಗೆ ಗೊತ್ತಿಲ್ಲ. ಜಾರಿ ಬಿದ್ದೆ ನಮ್ಮ ಅದೆಂತ ಸಾಂಗು ಇದು ನೋಡಿ ಪಲಾವ್ ಎಲೆ ಅದು ಒಣಗಿದೆ. ಟ್ರಕ್ಕಿಂಗ್ ಹೋದಾಗ ಅನಿಸ್ತುಂಟಾ? ಲೆತೊಂಬತ್ತಿನಲೆ ಸಾದಿ ಮಿಸ್ ಆತನ್ ಗೈಸ್. ಸಾದಿ ಓಂಡು ಎಂಕುಲ್ ಟಚೇನು ಎಂಕುಲೇ ಫಸ್ಟ್ ಟೈಮ್ ಬರ್ಪುನ, ಎಂಕುಲ್ ಫಸ್ಟ್ ಟೈಮ್ ಬರ್ಪುನ. ಅಲೆಗೆ ಸಾದಿ ಗೊತ್ತುಜ್ಜಿ ತುಲೆ ಕಲ್ಲಿ ಪಡ್ಲಿ ಕಲ್ಲಿಡು. ಸ್ನಾನ ಮಾಡಿ ತರನೇ ಇರ್ತಿತ್ತು ಒಳಗಿಂದ. ಮೂಲೊಂಜಿ ಉಂಡು ಕುರ್ಕಿ ತಲೆ ಜಿಂಜ ದಿತ್ತೇರು ಹಿಡ್ಕೊಂಡು ಹೋಗ್ಬೋದು. ಬಾ, ಈಚೆ ಹೋಗೋ ನಾವು. ಹೋಗುವ, ನಮ್ದು ಇದು ಇವತ್ತು ಕಾಡಲ್ಲಿ ಒಂದು ದಿನ. ಮದುವೆ ಬೇಡ. ಇದು ವಿಡಿಯೋ ಮುಂದೆ ಬೀಳುವೆ ಮತ್ತೆ ನೋಡಿ ಮತ್ತೆ. ಅಲ್ಲಿ ಇತ್ತಲ್ಲ ದೀಪ, ಅಲ್ಲಿ ಇದೆಯಲ್ಲ, ಇದು ಎಂತ ಇದು ಇದು ಅದು ಸೊನೆ ಆಗುತ್ತೆ ಕಣೆ ಕೈಯಲ್ಲಿ. ಮಂಗಗಳು ಬಂದಿದೆ. ಹಾಕೋಬೇಡ ಮಂಗ. ಬಾವಲಿ ತಿಂದಿದ್ದ ನೀ ತಿಂದಿದ್ದ? ಇದೆಯಾ ಅಲ್ಲೆಲ್ಲ ಉಂಟು. ಹೆಂಗ್ ತಕೊಂಡು ಹೋಗುದು? ಎಷ್ಟು ರಾತ್ರಿ ಆಯ್ತು, ಸ್ವಲ್ಪ ಪೂರ ಉಂಟು. ಇಲ್ಲಿಂದ ಹೋಗುವ ಬಲರಾಜಿ ಮಿತ್ತು ಬಲ. ಯಾಕೆ ಹೀಗೆ ಹೋಗೋಣನೆ? ಹಿಂಗೆ ಹೋಗುವ, ಇಲ್ಲಿ ರೋಡ್ ಗಾಯ್ಸು. ಪಾಪ ಆಯ್ತಾ ಗೈಸ್ ಕುಕ್ಕಿಲ್ದು ಬೇಜಾಕ್ರೆ ಗಿಂಜ ದೀತೇರು ಇದ್ರ ವಿಡಿಯೋ ತೋಳ್ತೀರು ಮಲ್ದಿನ ನನ್ನ ಕೊಂಡ್ರೆ ಬರ್ತಾರ ಅಂದೆ ಬೇಜಕ್ರೆ. ಅವಳು ಬೀಳಕ್ಕಾಗಿಲ್ಲ. ಬೀಳಿಕ್ಕೆ ಅದೇನೆ ಅವತ್ತು ದೂರ ಗೈಸ್. ಕಂಟೆಂಟ್ ಮಿಸ್ ಆಂಡ್, ಕಂಟೆಂಟ್ ಮಿಸ್ and ದಾನ ಮಲ್ಪುನು. ಆಮೇಲೆ ಪಸ್ಪರ ಪೊದೀನ ಫೋನ್ ಇನ್ನೊಂದಿದೆ ಬಾ. ನಾವು ಅಲ್ಲೇ ನೋಡ್ಕೊ ಬಂದಿದ್ವಿ. ಇದು ಅಲ್ಲಿ ತುಂಬಾ ಬಿದ್ದಿತ್ತಲ್ವೇನೆ? ಹೌದು. ಲೇ ಅಮ್ಮ, ಬೀಜ ತಿಕ್ಕು ನೀತ ಬತ್ತಿನ ಗುಡ್ಡಗಾಡು ಬೀಜ ಎಷ್ಟು ಉಂಟು ಮಾರಾಯಿ. ಸುಟ್ಕೊ ತಿನ್ಬೋದಿತ್ತು. ಈ ಸಾರಿ ಒಣಗ್ತೀನಿ ಇಲ್ಲೇ ಅದು ಇಲ್ಲೇ ಆ ಕಡೆ ಆ ಕಡೆ ಎಲ್ಲ ಹಂಗೆ ಇರ್ತದೆ. ರೋಡ್ ಶೋಕ್ ಉಂಟು ಬಾರಿ. ಒಂಚೂರು ಜಾರುಂಡ ತೀರ್ಥ ಪಾತಾಳದ ಪೋದು ಬೂರುವ. ಇಲ್ಲಿ ಯಾರೋ ಕಟ್ಟಿಗೆ ತರ್ಲಿಕ್ಕೆಲ್ಲ ಬಂದು ಜ್ಯೂಸ್ ಇದ್ದು ಬಾಟ್ಲಿ. ನೀನೇ ಬಿದ್ದರೆ ಇನ್ನೂ ಚಂದ ಕಂಟೆಂಟ್ ಆಗುತ್ತೆ. ಮತ್ತೆ ಹಾಕ್ಲಿಕ್ಕಿಲ್ಲ ಅನ್ಲಿಕ್ಕಿಲ್ಲ ವಿಡಿಯೋ. ಕೇಪ್ಲ ಪರಂದು ಅಕಲ್ನ ಲ್ಯಾಂಗ್ವೇಜ್ ಎಂತದೆ? ಕುಸುಮಾರಿ ಹಣ್ಣುಗೆ. ರಾಜಿ ಹೂ ಬಿಡ್ತುಂದಿಲ್ಲ ಒಂದು ಕಾದಿತ್ತು ಈ ಕಾದಿನ ಅದೇ. ಇದು ಹೇಳು, ಚಿಗುಳಿ ಉಂಟು ಅಂತ. ಇದು ಕಬುರು. ಆಫ್ರಿಕಾದವರು ಅಲ್ಲ, ಯಾರೇ ಚಟ್ನಿ ಮಾಡ್ಕೊ ತಿಂದ್ರಲ್ಲ? ಚೈನೀಸ್. ಚೈನೀಸ್. ಇದು ತಾಳೆ ಮರ. ಇದರಲ್ಲಿ ಇರುವಳು, ಈ ಹಣ್ಣು, ಈ ಹಣ್ಣೊಳಗೆ ಮೂರ್ ಕಣ್ಣಿರತ್ತೆ. ಒಂದು ನನ್ನ ಕಣ್ಣು, ಸುಷ್ಮಾನ್ ಕಣ್ಣು, ಒಂದು ಕಿವಿ ಕಣ್ಣು. ಕಿವಿ ಕಣ್ಣು. ಆಯ್ತಾ? ಹಣ್ಣು ಇಲ್ಲ, ಡುಂಡು ಕೊಯ್ ಬೊಕ್ಕ ಕಟ್ ಮಾಡ್ತಾನ ಸ್ವಾವ. ಈ ಈ ಹಣ್ಣು ಹೇಳು. ಅವಳು ಅನಾನಸ್ ಉಂಡು ಏನು ಪತೊಂಪು ಅಲ್ಲಿ ಅಂಡ್ ಅವು ಬೇಕಾಕನ ಇಲ್ಲದ ಇಂಚ ಪತೊಂಪೋರೆ ಬನ್ನಿ. ನಮ್ಮ ಪುರ ರೀಸೆಂಟ್ ಅದು ಕೊಡಲ್ಲ ಅಲ್ಲ ಇಲ್ಲ ಅಲ್ಲ. ಯಾರು ನೀನು? ಮಗನೇ ಪೂರ ಗಿಫ್ಟ್ ಕೊರ ರೆಡಿ ಮಾಡ್ತೊಂದಿಲ್ಲ ತುಲೆ. ನಮ್ಮ ಐಟಮ್ಸ್ ಇಲ್ಲ ನೆ ಪ್ಯಾಕ್ ಮಾಡ್ಕೊಡು. ಕಾಮಿಡಿ ಕಾಮಿಡಿ ಅದು ಕೊಟ್ಕೊಂಡು ಅಂತೆ. ಅವಳ ಪಾಡ್ದು ಕೊಡ್ತಿ. ಏನು? ಹಾ ಮರ್ಲ. ಸೊ ಫ್ರೆಂಡ್ಸ್, ಎಂಕ್ಲ ಅಲ್ತುರ್ದು ಬತ್ತಿ ಬೊಕ್ಕ ಮದ್ಮೆಗ್ ಕಾಮಿಡಿ ಆದ್ ಇಪ್ಪಾಡ್ ಪಂದ್ ಗಿಫ್ಟ್ ಪೂರ ಪ್ಯಾಕ್ ಮಲ್ತ. ಬೊಕ್ಕ ಇರುವಳು ಅಂಕಲ್ ಇರುವಲ್ ಕಟ್ ಮಲ್ತೊಂದುಲ್ಲೆರ್ ತೂಲೆ. ಇರುವಲ್ ತಿಂದ, ಮಸ್ತ್ ಚೀಪ್ ಇತ್ತುಂಡು ಇರುವಲ್, ಶೋಕಿತ್ತುಂಡು. ಸುಮಾರು ತಿಂತ ಎಂಕುಲು. ಐ ಬೊಕ್ಕ ಆಂಟಿ ಬೀಜ ಅಂದು ಬೊಂಡು ಕುತ್ತುದು ಕೊರಿಯರ್, ಅವೆನ್ಲ ತಿಂದ. ಸೊ ಅಂಚ. ಈ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಪಂದೆನ್ನುವೆ. ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ. ಬಾಯ್.